ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 12/9/23. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ, ನಿಕುಲು 100% ಸರ್ವಗುಣಕ್ಲೇಟ್ ಸಂಪನ್ನಾದುಪ್ಪೊಡಾಪುಂಡು. ಎಂಕುಲು ಓಡೆ ಮುಟ್ಟ ಪಾವನಾದುಪ್ಪ ಪನ್ಪುನೇನು ಹೃದಯ ದರ್ಪಣಡು ತೂವೊನೊಡು. ಪ್ರಶ್ನೆ: ನಿಕುಲು ಜೋಕುಲು ವಾ ಉತ್ಸವನು ಪ್ರತಿನಿತ್ಯಲ ಆಚರಣೆ ಮಲ್ಪರು? ಬೊಕ ಮನುಷ್ಯರು ವಾ ಉತ್ಸವನು ಆಚರಣೆ ಮಲ್ಪೆರು? ಉತ್ತರ: ನಿಕುಲು ದೈವಿ ಧರ್ಮದ ಸ್ಥಾಪನೆದ ಪಂಡ ಭಾರತನು ಸ್ವರ್ಗವಾದ ಮಲ್ಪುನ ಈ ಪರ್ಬನು ಅತನ ಉತ್ಸವನು ಪ್ರತಿನಿತ್ಯಲ ಆಚರಣೆ ಮಲ್ಪರು. ಪ್ರತಿನಿತ್ಯ ನಿಕುಲು ಮನುಷ್ಯರನ್ನು ದೇವತೆಯಾದ ಮಲ್ಪುನ ದೈನ ನಡಡಾಪುನು. ಆ ಮನುಷ್ಯರು ಕಾಡದ ಮುಳ್ಳುದ ದೈನ ನಡ್ಪೇರು. ಬೊಕ್ಕ ವನ ಮಹೋತ್ಸವ ಪಂದು ಪುದರ್ ದೀದು ಬಿಡ್ಪೇರು. ಅಂಡ ನಿಕುಲು ಮುಳ್ಳುಡ್ದು ಪೂವಾದ ಮಲ್ಪುನ ಪರ್ಬನು ಪ್ರತಿನಿತ್ಯಲ ಆಚರಣೆ ಮಲ್ಪರು. ನಿಕುಲು ನಂಚಿನ ಪರ್ಬನು ಬೇತೇರ್ಲ ಆಚರಣೆ ಮಲ್ಪುಜೀರು. ಗೀತೆ ಮೋನೆನು ತುವನ್ಲ ಪ್ರಾಣಿ. ಓಂ ಶಾಂತಿ. ಇಂದೆನ್ ಏರು ಪಂಡೇರು? ಇಂದು ಬಾಬಾ ಬೊಕ್ಕ ಜೋಕುಲ್ನ ಎದುರುಡು ಮಿಲನವಾದುಂಡು. ಜೋಕುಲೆಗ್ ತುಯರೆಗೋಸ್ಕರ ಇತ್ತೆ ದಿವ್ಯ ಚಕ್ಸು ಜ್ಞಾನದ ಮೂಜಿನೆ ಕಣ್ಣು ತಿಗದುಂಡು ತೂವೊಂಡ್ರೆ. ದಯಪಂಡ ಮಾತೆರ್ಲ ಪತಿತ ಅತ್ತಂಡ ಪಾಪಾತ್ಮ ಆದುಲ್ಲೇರು. ಪತಿತೆರೆನು ಪಾವನಾದ್ ಮಲ್ಪೆರೆ ಬಾಬಾ ಶ್ರೀಮತನು ಕೊರ್ಪೆರು. ಈ ಶ್ರೀಮತನು ಕೊರ್ಪುನಾರು ಏರು ಅರೆನು ತೆರಿಯೊನೊಡಾಪುಂಡು. ಆರೆ ಆತ್ಮಲೆಗ್ ಪನ್ಪೆರು, ಯಾನ್ ಈ ಶರೀರದ್ದು ಎಡ್ಡೆ ಕರ್ಮ ಮಲ್ತೊಂದುಲ್ಲೆ, ಹಾಲು ಕರ್ಮನು ಮಲ್ಪೆ ಪಂದು ಆತ್ಮಗು ಗೊತ್ತುಂಡು. ಬಾಬಾ ಈರು ಜೋಕ್ಲೆಗ್ ತಿಳುವಳಿಕೆ ಕೊರ್ಪರು. ಇಂದು ಅಂತೂ ಖಚಿತವಾದುಂಡು. ಮಾತೆರ್ಲ ಪತಿತ ಆದುಲ್ಲೇರು. ಎಂಕುಲು ಓಡೆ ಮುಟ್ಟ ಪಾವನಾದುಪ್ಪ ಬೊಕ್ಕ ದೈವಿಗುಣನು ಧಾರಣೆ ಮಲ್ಪ ಪನ್ಪುನ ಇತ್ತೆ ನಿಕುಲು ತೂವೊನ್ಲೆ. ದೈವಿಗುಣನು ಧಾರಣೆ ಮಲ್ಪುನಕುಲು ಸರ್ವಗುಣ ಸಾಗರಾದುಲ್ಲೇರು. ಆರೆ ಕುಳಿದು ತೆರಿಪವೆರು. ಯಾನು ನಿರ್ಗುಣೊಟ್ಲ ಒವ್ವೆ ಗುಣ ಇಜ್ಜಿ ಪಂದು ಮನುಷ್ಯರು ಪನ್ಪೆರು. ಎಂಕಲೆಡ ಒವ್ವೆ ಗುಣ ಇಜ್ಜಿ ಪಂದು ನಿಕುಲೇ ಪನ್ಪರು. ಐನರ್ದವರ ಇತ್ತೆ ನಿಕುಲು ಜೋಕುಲು ಕೂಡ 100% ಸರ್ವಗುಣ ಸಂಪನ್ನಾದುಪ್ಪಡಾಪುಂಡು. ತಮ್ಮ ಹೃದಯದ ದರ್ಪಣೋಡು ತೂವನ್ಲೆ. ಏಪ ಸರ್ವಗುಣ ಸಂಪನ್ನಾದುಪ್ಪರೋ ಅಪಗನೆ ನಿಕುಲು ಶ್ರೀ ಲಕ್ಷ್ಮಿ ಅತ್ತಂಡ ಶ್ರೀನಾರಾಯಣನು ಒರಿಸರೆ ಸಾಧ್ಯ ಪಂದು ಬಾಬಾ ತೆರಿಪೈರು. ಸುರುಸುರುಕು ಬಾಬನ ಪರಿಚಯನ ಕೊರಡು. ಬೇರು ಇಂಚಿನ ಬೇಹದ್ದದ ಬಾಬಾ ತುಲ್ಲಿರು. ಅರೆಗೋಸ್ಕರನೆ ಎಂಕುಲು ಮಾತಾ ಪಿತಾ ಎಂಕುಲು ಈರ್ನ ಬಾಲಕ ಪಂದು ಪನ್ಪೆರು. ಆ ಪರಮಪಿತನ ಮಹಿಮೆ ಮಸ್ತುಂಡು. ಶಿವಾಯ ನಮಃ ಪಂದು ಪನ್ಪೆರು. ಆರಂತು ಸ್ವರ್ಗದ ರಚಯಿತ ಆದುಲ್ಲೇರು. ಐದವರ ಎಂಕುಲೆಗ್ಲ ಸಹ ಅವಶ್ಯಕತೆ ಆ ಬಾಬರ್ದು ಸ್ವರ್ಗದ ಆಸ್ತಿನ ಪಡೆಪುನ ಅಧಿಕಾರ ಉಂಡು. ಬೇಹದ್ದದ ಬಾಬನ ಆಸ್ತಿ ಸ್ವರ್ಗದ ರಾಜ್ಯ ಭಾಗ್ಯವಾದುಂಡು. ಐನ ಎಂಕುಲೆ ಕೊರ್ಪೆರು. ಭಾರತಗು ಸ್ವರ್ಗದ ರಾಜ್ಯ ಭಾಗ್ಯ ಇತ್ತಂಡು ಇತ್ತೆಜ್ಜಿ. ಅವು ಅವಶ್ಯವಾದ ಬಾಬರ್ದೆ ತಿಕ್ಕುಂಡು. ಭಾರತನೇ ಸತ್ಯಖಂಡವಾದಿತ್ತುಂಡು. ಇಂದು ಸತ್ಯ ಶಿವ ಬಾಬಾ ನ ಜನ್ಮ ಸ್ಥಾನವಾದುಂಡು ಪನ್ಪುನ ಏರ್ಲಾ ತೆರಿಯೊಂದಿಜೀರು. ಶಿವರಾತ್ರಿದ ಗಾಯನ ಮಲ್ಪೊಡಾಪುಂಡು. ಅವು ಒವು ಕೃಷ್ಣನವು ರಾತ್ರಿ. ಶಿವಗ್ ರಾತ್ರಿ ಪಂದು ತೊಜಿಪವೇರು. ಕೃಷ್ಣಗಂತೂ ಅಪ್ಪೆನ ಗರ್ಭೊಡ್ದು ಜನನ ಆದುಪ್ಪುಂಡು. ವಾಸ್ತವಡು ಶಿವಬಾಬನ ಜನ್ಮಾಷ್ಟಮಿ ಪಂದು ಪನ್ಪುಜೀರು. ಏಪ ಬ್ರಹ್ಮನ ರಾತ್ರಿ ಆಪುಂಡು ಅಪಗನೆ ಶಿವಬಾಬಾ ಬರ್ಪೆರು. ರಾತ್ರಿಡ್ದು ಬೊಕ್ಕ ದಿನ ಪಂಡ ಕಳಿಯುಗಡ್ದು ಅಂತ್ಯ ಐದು ಬೊಕ್ಕ ಸತ್ಯುಗದ ಆದಿ ಆಪುಂಡು. ಇಂದಕ್ಕೆ ಘೋರ ಅಂಧಕಾರದ ರಾತ್ರಿ ಪಂದು ಪನೊಡಾಪುಂಡು. ಇಂದು ಬೇಹದ್ದುದ ಪಾತೆರಾದುಂಡು. ಹದ್ದುದ ರಾತ್ರಿಯಂತೂ ಇತ್ತುದೇ ಉಪ್ಪುಂಡು. ಅಂಡ ಕಲಿಯುಗದ ಅಂತ್ಯನು ಘೋರ ಅಂಧಕಾರ ಪಂದು ಲೆಪ್ಪೊಡಾಪುಂಡು. ಜ್ಞಾನ ಅಂಜನನು ಸದ್ಗುರು ಕೊರಿಯರು. ಅಜ್ಞಾನ ಅಂಧಕಾರ ವಿನಾಶ ಅಂಡು. ಬಾಬನೆ ಜ್ಞಾನ ಸೂರ್ಯ ಪಂದು ಪನೊಡಾಪುಂಡು. ಐನೆರ್ದವರ ಸುರುಸುರುಕು ಬಾಬಾ ಬೊಕ್ಕ ಆಸ್ತಿದ ಪರಿಚಯನು ಕೊರಡು. ತೆರಿಯೊಲ್ಲೆ ವಾ ರಾಜನಗಾಂಡಲ ಜೋಕುಲಿಜ್ಜಿ ಪಂಡಿತ್ತಂಡ ಏರಾಂಡಲ ಬಡವರ್ನ ಜೋಕ್ಲಿನ ದತ್ತು ಮಲ್ತೊನ್ನೆರು. ಅಪಗ ಆ ಬಾಲೆಗ್ ಯಾನು ಬಡವರ್ನ ಬಾಲೆ ಅದುಲ್ಲೆ, ಇತ್ತೆ ಯಾನು ರಾಜನ ಬಾಲೆ ಅದುಲ್ಲೆ ಪಂದು ತೆರಿದುಪ್ಪುಂಡತ್ತೆ. ಅವೇ ರೀತಿ ನಿಕುಲೆಗ್ಲ ಸಹ ತೆರಿದುಂಡು. ಎಂಕುಲು ರಾವಣಗ್ ವಶ ಆದುಪ್ಪುನೆರ್ದವರ ಮಸ್ತ್ ಬಡವೆರು ಕಂಗಾಲ ಆದು ಬಿಡ್ತಾ. ಇತ್ತೆ ಎಂಕುಲು ಬೇಹದ್ದುದ ಬಾಬನ ಜೋಕುಲಾದುಲ್ಲ. ಐನೆರ್ದವರ ಎಂಕುಲೆಗ್ ಸ್ವರ್ಗದ ಆಸ್ತಿ ತಿಕ್ಕುಂಡು. ಇಂದೆನು ಎಡ್ಡೆ ಪರಿಚಯ ಕೊರಡು. ಐದು ಬೊಕ್ಕ ಎಂಕುಲೆಗ್ ಬೇಹದ್ದುದ ಬಾಬರ್ದು ಬೇಹದ್ದುದ ಆಸ್ತಿ ತಿಕ್ಕುಂಡು ಪನ್ಪುನೇನು ಬರೆಪೌಡು. ಈ ಜ್ಞಾನನು ಬೇತೇರ್ರ ಕೊರ್ರೆ ಸಾಧ್ಯ ಇಜ್ಜಿ. ಸನ್ಯಾಸಿಲಂತು ಗೃಹಸ್ಥನು ಬುರ್ದು ಪೋಪೆರು. ಐದು ಬೊಕ್ಕ ಬಾಬಾ ಅಪ್ಪೆ ಚಿಕ್ಕಪ್ಪ ದೊಡ್ಡಪ್ಪ ಮಾಮ ಪಂದು ಲೆತೊನ್ನೆರ್ದವರ ದೂರಾದುಪ್ಪೆರು. ಮೂಲಂತು ಗೃಹಸ್ಥ ಧರ್ಮದ ಪಾತೆರಾದುಂಡು. ಆಂಡ ಸನ್ಯಾಸಿಲು ಗೃಹಸ್ಥ ಧರ್ಮದ ತ್ಯಾಗ ಮಲ್ಪೆರು. ನಿಕುಲು ಜೋಕುಲೆಗ್ ಬಾಬಾ ತೆರಿಪೈರು. ಜೋಕುಲೆ ನಿಕುಲೆ ದೇವಿ ದೇವತೆಲು ಗೃಹಸ್ಥ ಧರ್ಮಡು ಇತ್ತರು. ಸರ್ವಗುಣ ಸಂಪನ್ನರು ಸಂಪೂರ್ಣ ನಿರ್ವಿಕಾರಿಲು ಆದಿತ್ತರು. ಅಂಚನೆ ನಿಕುಲು ಸ್ವರ್ಗದ ಮಾಲೀಕರ್ಲ ಆದುಲ್ಲರು. ಐದು ಬೊಕ್ಕ ಪೂಜ್ಯರೆರ್ದು ನಿಕುಲು ಪೂಜಾರಿಯಾದ ತಮ್ಮ ಪೂಜೆನು ಮಲ್ತೊನುವರು. ಏಪ ನಿಕುಲು ಪೂಜ್ಯ ದೇವಿ ದೇವತೆ ಆದುಪ್ಪರು ಅಪಗ ಅಲ್ಪ ನಿಕುಲು ಪೂಜೆ ಮಲ್ಪುನ ಅವಶ್ಯಕತೆ ಇಪ್ಪುಜಿ. ಅಂಚನೆ ಭಾರತೊಡು ದೇವಿ ದೇವತೆಲ್ನ ರಾಜ್ಯ ಕುಲವಿತ್ತುಂಡು. ಇತ್ತೆ ಪೂಜ್ಯರ್ದ್ ಪೂಜಾರಿ ಆದುಲ್ಲರು. ಕುಡ ನಿಕುಲು ಜೋಕುಲು ಪೂಜಾರಿರ್ದ್ ಪೂಜ್ಯ ದೇವಿ ದೇವತೆ ಆವೊಡಾಪುಂಡು. ಆಯನೆರ್ದಾವರನೇ ನಿಕುಲು ಪೂಜ್ಯ ಬೊಕ್ಕ ನಿಕುಲೆ ಪೂಜಾರಿ ಪಂದ್ ಗಾಯನ ಮಲ್ಪೊಡಾಪುಂಡು. ಬಾಬಾ ಪೂಜ್ಯ ಬೊಕ್ಕ ಪೂಜಾರಿ ಆಪುಜೆರ್. ಆರಂತೂ ಸದಾ ಪೂಜ್ಯಾದುಲ್ಲೆರ್. ಭಕ್ತಿ ಮಾರ್ಗಡು ಬ್ರಾಹ್ಮಣರು ಮಂದಿರಡು ಶಿವಲಿಂಗನು ದೀಪೆರ್. ಐರ್ದ್ ಬೊಕ್ಕ ಕುಲ್ಲುದು ಪೂಜೆ ಮಲ್ಪೆರ್. ಎಂಕುಲು ಆರ್ನ ಜೋಕುಲಾದುಲ್ಲ ಹೇ ಪರಮಪಿತ ಪರಮಾತ್ಮ ಪಂದ್ ಪನ್ಪೆರತ್ತೆ. ಆರಂತೂ ನಿರಾಕಾರ ಆದುಲ್ಲೆರ್. ಆತ್ಮಲ ನಿರಾಕಾರಿ ಆದುಂಡು. ಶಿವನ ಕೈತಲ್ ಪೋನಗ ಪರಮಪಿತ ಪರಮಾತ್ಮನ ನಿರಾಕಾರ ಶಿವಬಾಬಾ ಪಂದ್ ಪನ್ಪೆರ್. ಇಂದೆನ ಆತ್ಮ ಕರ್ಮೇಂದ್ರಿಯದ ಮುಖಾಂತರ ಪನ್ಪುಂಡು. ಏರ್ ಎಡ್ಡೆ ಕರ್ತವ್ಯ ಮಲ್ತ್ ಪೋಪೆರೋ ಅಕಲ್ನ ಮಹಿಮೆ ಮಲ್ಪೊಡಾಪುಂಡು ಪನ್ಪುನೇನು ಸಹ ಜೋಕುಲು ತೆರಿಯೊಂದರು. ಇತ್ತೆ ನಿಕುಲು ಮಾತಾಪಿತ ಪಂದ್ ಆ ನಿರಾಕಾರ ಬಾಬಾಗ ಪನ್ಪರು. ನಿಕುಲ್ನ ಸಹಜ ರಾಜಯೋಗ ಬೊಕ್ಕ ಜ್ಞಾನದ ಶಿಕ್ಷಣೊರ್ದು ಎಂಕುಲು ಮಸ್ತ್ ಸುಖನು ಪಡೆಪ ಪಂದ್ ಪನ್ಪೆರ್. ಐಗೋಸ್ಕರನೇ ನಿಕುಲು ಪುರುಷಾರ್ಥ ಮಲ್ಪರು. ಇಂದು ಏತ್ ಸಹಜ ಪಾತೆರಾದುಂಡು. ನಿಕುಲು ಪ್ರಜಾಪಿತ ಬ್ರಹ್ಮನ ಜೋಕುಲು ಪ್ರತ್ಯಕ್ಷ ರೂಪೊಡು ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲರು. ಎದುರುಡು ಕುಲ್ದರು. ಶಿವಬಾಬಾ ಬೊಕ್ಕ ಬ್ರಹ್ಮ ಬಾಬಾ ರಡ್ಡ್ ಜಂತ ಎದುರುಡು ಉಲ್ಲರು. ಶಿವಬಾಬಾಗಂತೂ ತಮ್ಮ ಶರೀರ ಇಜ್ಜಿ. ನಿಕ್ಲೆಗ್ ಗೊತ್ತುಂಡು ಶಿವಬಾಬಾ ಮೆರ್ನ ಮುಖದ ಮೂಲಕ ರಾಜಯೋಗನು ಕಲ್ಪವೊಂದುಲ್ಲೆರ್. ಕೃಷ್ಣನಂತೂ ಎಲ್ಯ ಬಾಲ್ಯದುಲ್ಲೆ. ಐರ್ದವರ ದೇಹ ಸಹಿತವಾದ ದೇಹದ ಮಾತಾ ಸಂಬಂಧನು ಮರಪುಲೆ. ನಿಕ್ಲೆನ ಆತ್ಮ ಪಂದ್ ತೆರಿಲೆ ಪಂದ್ ಕೃಷ್ಣನ್ ಪಂಡ್ರೆ ಎಂಚ ಸಾಧ್ಯ. ಇಂದೆನ್ ಕೃಷ್ಣ ಅಂತೂ ಪಂಡ್ರೆ ಸಾಧ್ಯ ಇಜ್ಜಿ. ಇಂದೆನ್ ಬಾಬನೆ ಪಣಿಯರೆ ಸಾಧ್ಯ. ಐರ್ದವರ ಇಂದು ಮಲ್ಲ ತಪ್ಪಾದುಂಡತೆ. ಲಕ್ಷ್ಮೀನಾರಾಯಣರ್ದ್ ಪತದು ಯಥಾ ರಾಜ ರಾಣಿ ತಥಾ ಪ್ರಜಾ ಅಕ್ಲೆಗ್ ಮಾತೆರೆಗ್ಲ ಅಪಾರ ಸುಖ ತಿಕ್ಕುಂಡು. ಅಕುಲು ಮಾತೆರ್ಲ 84 ಜನ್ಮನು ದೆತೊಂದು ತಮೋ ಪ್ರಧಾನ ಆದುಲ್ಲೆರ್. ಇಂದೆಟ್ ಮೂಲ ಲಕ್ಷ್ಮೀನಾರಾಯಣರಾದುಲ್ಲೆರತ್ತೆ. ಯಥಾ ರಾಜ ರಾಣಿ ತಥಾ ಪ್ರಜಾ. ಇತ್ತೆ ಕುಡ ನಿಕುಲು ಬತ್ತುದು ಶೂದ್ರೆರ್ದ್ ಬ್ರಾಹ್ಮಣರಾದುಲ್ಲರು. ಇಂದು ನಿಕುಲ್ನ ಹೆಚ್ಚುವರಿ ಜನ್ಮವಾದುಂಡು. ಹೆಚ್ಚುವರಿ ಜನ್ಮಗು ಪಂಡ ಲೀಫ್ ಜನ್ಮ ಧರ್ಮ ಜನ್ಮ ಪಂದ್ ಪನೊಡಾಪುಂಡು. ನಿಕುಲು ತೆರಿಯೊಂದರು ಎಂಕುಲ್ನವು ಇಂದು ಈಶ್ವರ್ಯ ಜನ್ಮವಾದುಂಡು ಪಂದ್. ದಿನ ಪ್ರತಿದಿನ ಬಾಬಾ ಪೊಸ ಪೊಸ ವಿಷಯಗಳನ್ನು ತೆರಿಪವೆರು. ಓಡೆ ಮುಟ್ಟ ಜೀವನೊಡುಪ್ಪೊಡಾಪುಂಡು ಅಡೆ ಮುಟ್ಟ ಓದೊಡಾಪುಂಡು. ಬಾಬಾ ಮಸ್ತ್ ವಿಷಯನಂತೂ ತೆರಿಪವೊಂದುಪ್ಪೆರು. ವಿಷಯಲು ಸೇರ್ಪಡೆ ಆವೊಂದು ಪೋಪುಂಡು. ಜ್ಞಾನಯಜ್ಞಲ ಸಹ ಅಂತ್ಯ ಮುಟ್ಟಲ ನಡಪುಂಡು. ರುದ್ರ ಯಜ್ಞನು ರಚನೆ ಮಲ್ಪೆರು. ಮಣ್ಣುದ ಸಾಲಿಗ್ರಾಮನು ಮಲ್ತದು ಕುಳುದು ಐತ ಪೂಜೆ ಮಲ್ಪೆರು. ಆತ್ಮದ ಪೂಜೆ ಆಪುಂಡು. ನಿಕುಲು ಜೀವಾತ್ಮಲು ಭಾರತನು ಕಿರೀಟಧಾರಿಯಾದ ಮಲ್ತುದರು. ಆಯ್ನೆರ್ದಾರ ಅಕುಲು ಆತ್ಮದ ಪೂಜೆ ಮಲ್ಪೆರು. ಪರಮಪಿತ ಪರಮಾತ್ಮ ಬಾಬನ ಜೊತೆಟು ನಿಕುಲು ಸಹ ಸೇವೆ ಮಲ್ತೊಂದುಲ್ಲರು. ಆಯ್ನೆರ್ದವರ ಶಿವಬಾಬನ ಜೊತೆ ಸಾಲಿಗ್ರಾಮನು ಮಲ್ಪೆರು. ಆಯ್ನೆರ್ದವರ ಮುಖ್ಯವಾದ ಸುರುಸುರುಕು ಬಾಬನ ಪರಿಚಯನ ಕೊರಡು. ಶಿವಬಾಬಾ ಜನ್ಮನ್ನು ದೆತೊಂಡೆರು. ಆಂಡ ಅಪ್ಪೆನ ಗರ್ಭೊರ್ದು ಜನ್ಮ ಪಡೆಪುಜೆರು. ಆರು ನಿರಾಕಾರ ಆದುಲ್ಲೆರು. ಎಂಚ ಏರಾಂಡಲ ಶರೀರ ಬುಡುಪೇರು ಪಂದಿತ್ತಂಡ ಶ್ರಾದ್ದನು ತಿನ್ಪೇರು ಅಕಲ್ನ ಆತ್ಮನು ಲೆಪ್ಪೇರು. ಪಂಡ ಆತ್ಮಗು ತಿನ್ಪವರತ್ತೆ. ಆತ್ಮನೇ ಸ್ವಾದನು ದೆತೊನುಂಡು. ಚೀಪೆ ಕೈಪೆ ಸುಖ ದುಃಖ ಇದು ಆತ್ಮಗ ಅನುಭವ ಆಪುಂಡು. ಆತ್ಮಡೆ ಸಂಸ್ಕಾರ ಉಂಡು. ಆತ್ಮಗು ಸುಖ ಅಂಚನೆ ದುಃಖದ ಅನುಭವ ಆಪುಂಡು. ಶರೀರಡು ಇಡೆಮುಟ್ಟಗಲ ಶಿಕ್ಷೆ ಎಂಚ ತಿಕ್ಕುಂಡು ಪಂದು ಬಾಬಾ ತೆರಿಪವೆರು. ಸೂಕ್ಷ್ಮ ಶರೀರಲಾತ್ ಸ್ಥೂಲ ಶರೀರವನ್ನು ಧಾರಣೆ ಮಲ್ತದು ಶಿಕ್ಷೆಯನ್ನು ಕೊರ್ಪೆರು. ಗರ್ಭ ಜೈಲ್ಡ್ ಶಿಕ್ಷೆಯನ್ನು ಅನುಭವಿಸಿರು. ತ್ರಾಹಿ ತ್ರಾಹಿ ಪನ್ಪೆರು ಬೊಕ್ಕ ಎನನು ಮುಲ್ಪೊರ್ದು ಪಿದೈಗ್ ಕಡಪುಡ್ಲೆ ಪಂದು ಬೊಬ್ಬೆ ಪಾಡುವೆರು. ಗರ್ಭ ಮಹಳದ ಉದಾಹರಣೆ ಕೊರಡಾಪುಂಡು. ಅಲ್ಪ ಪಿದೈಗ್ ಬರ್ರೆ ಮುಲ್ಪದ ತರಹ ಇಚ್ಛೆ ಮುಪ್ಪುಜಿ. ಈ ದೃಷ್ಟಾಂತಲ ಉಂಡು. ಸತ್ಯಯುಗೊಟ್ಟು ಗರ್ಭಲ ಸಹ ಮಹಳದ ಸಮಾನ ಆದುಪ್ಪುಂಡು. ಅಲ್ಪ ಒವ್ವೆ ಪಾಪ ಆಪುಜಿ. ಪತಿತೆರು ಎಂಚೊಲ್ಲೆರು ಪನ್ಪುನ ನಿಕ್ಲೆಗ್ ಗೊತ್ತುಂಡು. ಪುದರೆ ಆದುಂಡು ಅಜಮಿಲ ನಂಚಿನ ಪಾಪಿಲು ಸಹ ಮಸ್ತ್ ಪಾಪನು ಮಲ್ಪೆರು. ಪಾವನ ಪಂಡರ್ಡ ನಿರ್ವಿಕಾರಿಲು. ಮುಲ್ಪ ಮೂಲ ಪಾತೆರಣೆ ವಿಕಾರದಾದುಂಡು. ಆಯ್ನೆರ್ದವರ ಪಾವನೆಯರೆ ಸನ್ಯಾಸಿಲು ಗೃಹಸ್ಥನು ಬುಡ್ದು ಪೋಪೆರು. ಆಯ್ನೆರ್ದವರ ಅರೆನು ಮಹಾತ್ಮ ಪಂದು ಅಕ್ಲೆನ್ ಮಹಾತ್ಮ ಪಂದು ಪನ್ಪೆರು. ಮನುಷ್ಯರು ಮಾತೆರ್ಲ ಪತಿತಾದುಲ್ಲೆರು. ಆಯ್ನೆರ್ದವರ ಪತಿತ ಪಾವನ ಸೀತಾರಾಮ ರಘುಪತಿ ರಾಘವ ರಾಜಾರಾಮ್ ಪಂದು ಪನ್ಪೆರು. ಇತ್ತೆ ರಾಜಾರಾಮ ಪಂದು ಶಿವಬಾಬಾಗ ಪನ್ಪುಜೆರು. ಪರಮಪಿತ ಪರಮಾತ್ಮನು ಕೇವಲ ರಾಮ ಪಂದು ಪನೊಡಾಪುಂಡು. ರಾಜ ರಾಮ ಪಂದತ್ತು. ಯಾನಂತೂ ರಾಜ ರಾಜ ಮಹಾರಾಜನಾಪುಜಿ. ಶ್ರೀ ಲಕ್ಷ್ಮೀ ಮಹಾರಾಣಿ ಶ್ರೀ ನಾರಾಯಣ ಮಹಾರಾಜ ನಿಕುಲಾಪರು. ಆಂಡ ಯಾನತ್ತು ಯಾನಂತು ನಿರಾಕಾರ ಪುನರ್ಜನ್ಮ ರಹಿತ ಆದುಲ್ಲೆ. ಏರು ಮಾತ ಶರೀರಧಾರಿ ಆದುಲ್ಲೆರೋ ಅಕುಲು ಪುನರ್ಜನ್ಮನು ದೆತೊನೊಂದುಪ್ಪೆರು. ಯಾನ್ ನಿರಾಕಾರ ಆದುಲ್ಲೆ. ಯಾನ್ಲ ಸಹ ಪ್ರಕೃತಿದ ಆಧಾರನು ದೆತೊನೊಡಾಪುಂಡು. ಯಾನ್ ಗರ್ಭೊಡು ಪ್ರವೇಶ ಮಲ್ಪುಜಿ. ಮೊಕುಲು ಮಾತ ಪಂಡ ಬ್ರಹ್ಮಡ ಪ್ರವೇಶ ಮಲ್ಪೆರು. ಬೇರು ತನ್ನ ಜನ್ಮನು ತೆರಿಯೊಂದಿಜೆಂಡು. ಯಾನ್ ಬತ್ತದು ತೆರಿಪವೆ ಪಂದು ಬಾಬಾ ತೆರಿಪವೆರು. ಬಾಬಾ ತೆರಿಪವೆರು ಜೋಕುಲೆ ನಿಕುಲೆ ದೇವಿ ದೇವತೆ ಆದಿತ್ತರು. ಐರ್ದ್ ಬೊಕ್ಕ ಶೂದ್ರಾಯರು. ಇತ್ತೆ ನಿಕುಲೆ ಸೋ ಬ್ರಾಹ್ಮಣರಾದುಲ್ಲರು. ಯಾನ್ ನಿಕುಲೆಗ್ ತೆರಿಪವಂದುಲ್ಲೆ. ನಿಕುಲು ತಮ್ಮ ಜನ್ಮನು ತೆರಿಯೊಂದಿಜರು. ಏರು ಬ್ರಾಹ್ಮಣರಾದುಲ್ಲೆರೋ ಅಕುಲೆ ಬತ್ತದು ತೆರಿಯೊನುವೆರು. ಈ ಪ್ರಕಾರವಾದ ನಿಕುಲು 84 ಜನ್ಮನು ಪೂರ್ಣ ಮಲ್ತದರು ಪಂದು ಬಾಬಾ ತೆರಿಪವೆರು. 21 ಪೀಳಿಗೆದ ಆಸ್ತಿ ಪಂದು ಪನೊಡಾಪುಂಡು. ಐರ್ದವರ ಬೇಹದ್ದದ ಬಾಬಾ ಬೇಹದ್ದದ ಸುಖದ ಆಸ್ತಿನ ಕೊರ್ಪೆರತ್ತೆ. ಲೌಕಿಕ ಬಾಬಾ ಅಂತೂ ಅಲ್ಪ ಕಾಲದ ಸುಖ ತಿಕ್ಕುಂಡು. ಅಮರ ಲೋಕೊಡು ಆದಿ ಮಧ್ಯ ಅಂತ್ಯ ಸುಖ ಉಪ್ಪುಂಡು. ಅಂಡ ಮುಲ್ಪ ಆದಿ ಮಧ್ಯ ಅಂತ್ಯ ದುಃಖ ಉಂಡು. ನಿಕುಲು ಪಾರ್ವತಿಯರಿಗೆ ಅಮರನಾಥ ಶಿವ ಬಾಬಾ ಅಮರ ಕಥೆಯನ್ನು ತೆರಿಪವೆರು. ಸತ್ಯನಾರಾಯಣನ ಕಥೆಯನ್ನು ಸಹ ಅಕುಲು ಆರು ತೆರಿಪವೆರು. ಇಂದು ಜ್ಞಾನದ ಮೂಜಿನೆ ಕಣ್ಣನ್ನು ಕೊರ್ಪುನ ಕಥೆಯಾದುಂಡು. ಭಾರತವಾಸಿಲು ಸದಾ ಸುಖಿಯಾದುಲ್ಲೆರು, ಮಸ್ತ್ ಪವಿತ್ರ ಆದುಲ್ಲೆರು. ಪವಿತ್ರತೆ ಆರೋಗ್ಯ ಐಶ್ವರ್ಯ ಮಾತಲ ಇತ್ತಂಡು. ಏಪಲ ಏರ್ಲ ರೋಗಿಲು ಆದಿಜ್ಜಂಡು. ಪುದರೆ ಸ್ವರ್ಗವಾದಿತ್ತಂಡು. ಭಾರತ ಪ್ರಾಚೀನ ಸ್ವರ್ಗವಾದಿತ್ತಂಡು. ಬೊಕ್ಕ ಒವ್ವೇ ಧರ್ಮ ಖಂಡ ಇಂಚಿನವು ಅಲ್ಪ ಇಜ್ಜಂಡು. ವೃಕ್ಷದ ಮುಖ್ಯ ಕಾಂಡ ಉಪ್ಪುಣತೆ. ಕಾಂಡೊಡು ಏರಿತ್ತೇರು ಅವಶ್ಯವಾದ ದೇವಿ ದೇವತೆನ ಚಿತ್ರ ಉಂಡು. ದೇವತಾ ಧರ್ಮನೇ ಬುನಾದಿ ಆದಿತ್ತಂಡು. ಆಂಡ ನಿಕ್ಲೆನು ದೇವಿ ದೇವತಾ ಧರ್ಮದಕುಲು ಪಂದು ಇತ್ತೆ ಲೆತೊನೂಜರು. ಇತ್ತೆ ಕೂಡ ಆ ರಾಜಧಾನಿ ಸ್ಥಾಪನೆ ಆಪುಂಡು. ನಿಕುಲು ಸತ್ಯಯುಗತ ರಾಧೆ ಕೃಷ್ಣನ ಜೋಡಿ ಆಪುಂಡು. ನಿಕುಲು ಸತ್ಯ ಸತ್ಯ ಸ್ವರ್ಗದ ರಾಜಕುಮಾರರು ಎಂಚಾಪರು ಪನ್ಪುನೇನು ನಿಕುಲು ಭಕ್ತರಡ ತೆರಿಪವೆ. ಈ ಸಮಯವಂತೂ ಮಾತೆಲ್ಲ ಪತಿತಾದುಲ್ಲೆರು. ಒವ್ವೆ ಯುಕ್ತಿರ್ದು ನಿಕುಲು ಲೆಪ್ಪೊಲಿ. ಮಾತಾ ಧರ್ಮದಕುಲು ಸೇರ್ದು ಒಂಜಾವಡು ಪಂದು ಪನ್ಪೆರು. ಆಂಡ ಇಂದು ಎಂಚ ಆಯರೆ ಸಾಧ್ಯ? ಒಂಜಿ ಧರ್ಮ ಅಂತೂ ಸತ್ಯಯುಗಟ್ಟೆ ಇತ್ತಂಡು. ಒಂಜಿ ಮತ ಒಂಜಿ ಭಾಷೆ ಇತ್ತಂಡು. ಅಲ್ಪ ಅನ್ಯ ಒವ್ವೆ ಮತ ಇಜ್ಜಂಡು. ವಿಶ್ವದ ಮಾಲೀಕ ಆದುಲ್ಲೆರು. ಬೊಕ್ಕ ಒವ್ವೆ ಧರ್ಮ ಇಜ್ಜಂಡು. ಅಕುಲು ಎಂಚಿನಾಂಡಲ ಐರ್ದು ಬೊಕ್ಕ ಬೇತೆ ಧರ್ಮದಕುಲು ಎಂಚ ಬತ್ತೀರು ಪನ್ಪುನ ಏರೆಗಳ ಗೊತ್ತಿಜ್ಜಿ. ಏಪ ಮಾತೆರ್ಲ ಸಂಪೂರ್ಣ ಪತಿತಾದು ಬುಡ್ಪೆರೋ ಅಪಗನೆ ಪತಿತ ಪಾವನ ಬಾಬವತ್ತು ಬುಡ್ಪೆರು. ಬೇತೆ ಧರ್ಮದ ಪಾವನ ಆತ್ಮ ಮಿತ್ರದು ಬರ್ಪೆರು. ಸುರುಕು ಧರ್ಮಸ್ಥಾಪಕರು ಬರ್ಪೆರು. ಐರ್ದು ಬೊಕ್ಕ ತಮ್ಮ ಪಿರವದ ಒರಿದಿನಕುಲು ಬಲೆ ಪಂದು ಲೆಪ್ಪೆರು. ಅಕುಲು ಸತೋ ರಜೋ ತಮೋಡು ಬರೋಡಾಪುಂಡು. ಏರು ಮಾತೆರ್ಲ ಬರ್ಪೆರೋ ಮಾತೆರ್ಲ ಸತೋ ರಜೋರ್ದು ಕೂಡ ಮಾತೆರ್ಲ ತಮೋ ಆವಡೆ ಆಪುಂಡು. ಆಂಡ ಇತ್ತೆ ನಿಕುಲು ಪತಿತೇರಿಡ್ದು ಪಾವನಾಪರು. ಓ ಭಗವಂತನೆ ಬಲೆ ಬತ್ತದು ಎಂಕ್ಲಿನ ಸ್ವರ್ಗೋಗು ಲೆತ್ತೊಂದು ಪೋಲೆ ಪಂದು ಮಾತೆರ್ಲ ಲೆಪ್ಪೆರು. ಕೆಲವರು ಮುಕ್ತಿನ ನನ ಕೆಲವರು ಜೀವನ್ ಮುಕ್ತಿನ ಸ್ವರ್ಗ ಪಂದು ತೆರಿವೆರು. ಸ್ವರ್ಗ ಪಂದು ಜೀವನ್ ಮುಕ್ತಿಗೆ ಪನೋಡಾಪುಂಡು ಪಂದು ನಿಕುಲು ತೆರಿವಂದರು. ನಿಕುಲ ದೈಲ ನಡೋಡಾಪುಂಡು. ಮನುಷ್ಯರು ಕಾಡ್ದ ಮುಳ್ಳುದ ದೈನು ನಡಂದುಲ್ಲೆರು. ಇಂದೆಟ್ಟು ರಾತ್ರಿ ಪಗೆಳಿದ ಅಂತರ ಉಂಡು. ಆಯ್ತಾ ಪರ್ಬುನು ಆಚರಣೆ ಮಲ್ಪೆರು. ವನ ಮಹೋತ್ಸವ ವೃಕ್ಷನು ಅಭಿವೃದ್ಧಿ ಮಲ್ಪೆರೆ ಪರ್ಬುನು ಆಚರಣೆ ಮಲ್ಪೆರು. ಆಂಡ ನಿಕುಲು ದೈವಿ ಧರ್ಮ ಸ್ಥಾಪನೆದ ಅರ್ಥಾತ್ ಭಾರತನು ಸ್ವರ್ಗವಾದ ಮಲ್ಪುನ ಉತ್ಸಾಹವನ್ನು ಪ್ರತಿನಿತ್ಯಲ ಆಚರಣೆ ಮಲ್ಪರು. ಪ್ರತಿನಿತ್ಯ ಮನುಷ್ಯರನ್ನು ದೇವತೆಯಾದ ಮಲ್ಪುನ ಪುರುಷಾರ್ಥ ಮಲ್ಪರು. ಮುಳ್ಳುರ್ದು ಪೂವಾದ ಮಲ್ಪುನ ನಿಕುಲ್ನ ಪ್ರತಿನಿತ್ಯದ ಉತ್ಸಾಹವಾದುಂಡು. ಐರ್ದವರ ಪೂ ತೋಟದ ಮಾಲೀಕಾಪುನ ಬಾಬಲ ಸಹ ಆತೆ ತಿಳುವಳಿಕೆಯನ್ನು ಕೊರ್ಪೆರು. ಜೋಕುಲು ಗೀತೆಯನ್ನು ಕೇನುವೆರು. ಹೇ ಪ್ರಾಣಿ ತನ್ನ ಹೃದಯದ ದರ್ಪಣೋಡು ತೂವನ್ಲೆ. ನಿಕುಲು ಸ್ವರ್ಗದ ದೇವಿ ದೇವತೆಯಪ್ಪನ ಲಕ್ಷ್ಮಿನ ವರಿಸರೆ ಯೋಗ್ಯಾದುಲ್ಲರ. ಒವ್ವೆ ಅವಗುಣ ಅಂತೂ ಇಜ್ಜೆ. ಭಲೆ ಮಸ್ತ್ ಬಿರುಗಾಳಿಲು ಬರ್ಪುಂಡು. ಮಾಯೆ ಏರೆನ್ಲ ಬುಡುಪುಜಿ. ಮಲ್ಲ ಮಲ್ಲ ದೀಪಂಲ ಸಹ ತೆಕ್ಕದು ಬುಡುಪುಂಡು. ಉಲ್ಟಾ ಸುಲ್ಟ ಪಾತೆರಂತೂ ಹೆಚ್ಚಿಗೆ ಘರ್ಷಣೆ ಮಲ್ಪುಂಡು. ಆಯ್ನೆರ್ದು ಅವರ ಶಕ್ತಿಶಾಲಿಯಾದ ಮಲ್ಪೊಡಾಪುಂಡು. ಇಂದೆಟ್ಟು ಬಾಡ್ದು ಪೋಪುನ ಪಾತೆರ ಇಜ್ಜಿ. ಬಾಬನು ನೆನಪು ಮಲ್ಪುನವು ಏಪಲ ಬುಡ್ರೆ ಬಲ್ಲಿ. ವಿಷಯ ವೈತರಣಿ ನದಿ ಉಪಸಾಗರವಾದುಂಡು. ಐನು ನಿಕುಲು ಯೋಗ ಬಲೊಡ್ದು ಪಾರು ಮಲ್ಪರು. ವಿಷಯ ಸಾಗರೊಡ್ದು ಪಾರಾದು ಕ್ಷೀರ ಸಾಗರೊಡ್ದು ಪಿದರ್ದು ಪೋಪರು. ವಿಷ್ಣುವಿನ ರಾಜ್ಯಲ ಕ್ಷೀರ ಸಾಗರಡುಂಡು. ಅರ್ಥಾತ್ ಅಲ್ಪ ತುಪ್ಪದ ನದಿಕುಲು ಹರಿಯೊಂದುಂಡು. ಮೂಲಂತೂ ಚಿಮ್ದೆಣ್ಣೆ ನೆತ್ತೆರ್ದ ನದಿಕುಲು ಹರಿಯುಂಡು. ಜೋಕುಲು ತೆರಿಯೊಂದರು ಶಿವಬಾಬನ ಶ್ರೀಮತೊರ್ದು ಎಂಕುಲು ಶಿವಾಲಯಡು ಪೋಂದುಲ್ಲ. ಅಲ್ಪ ಎಂಕುಲು ಸದಾ ಸುಖಿಯಾದುಪ್ಪ. ನಿಕುಲು ಸದಾ ಸುಖಿಯಾದುಲ್ಲರು. ಅಂಡ ಮಾಯೆ ದುಃಖಿಯಾದ ಮಲ್ತುದುಂಡು. ಗೃಹಸ್ಥ ವ್ಯವಹಾರ ಅಧರ್ಮಿಯಾದ ಮಲ್ತು ಬಿಡ್ತುಂಡು. ಸತ್ಯಯುಗಟ್ಟು ಗೃಹಸ್ಥ ವ್ಯವಹಾರಲ ಅಧರ್ಮಿಯಾದುಪ್ಪುಂಡು. ಇತ್ತೆ ನಿಕ್ಲೆನ್ ಬಾಬಾ ಶ್ರೇಷ್ಠಾಚಾರಿ ದೈವಿ ಗೃಹಸ್ಥ ಧರ್ಮದಕ್ಲಾದ್ ಮಲ್ತೊಂದುಲ್ಲೆರ್. ಸುರು ಸುರುಕು ಬಾಬನ ಪರಿಚಯಲ ಮುಖ್ಯವಾದುಂಡು. ನಿಕುಲು ಬಾಬನ ಜೋಕುಲಾಪುನೆರ್ದಾವರ ಸ್ವರ್ಗದ ಮಾಲೀಕ ಆದುಲ್ಲರ್. ಇಂದು ಅಂತೂ ದುಃಖಧಾಮವಾದುಂಡು. ನಿಕುಲು ಸ್ವರ್ಗೊಗು ಮುಕ್ತಿಧಾಮದ ಮೂಲಕ ಪೋವೊಂದುಲ್ಲರ್. ಆಯನೆರ್ದಾವರ ಶಿವಪುರಿ ಬೊಕ್ಕ ವಿಷ್ಣುಪುರಿನ್ ನೆನಪು ಮಲ್ಪುಲೆ. ನೆನಪು ಮಲ್ತೊಂದು ಮಲ್ತೊಂದು ಅಂತಮತಿ ಸೋಗತಿ ಆದ್ ಬುಡ್ಪುಂಡು. ಇಂದೆನ್ ನೆನಪು ಮಲ್ಪುಲೆ, ಎಂಕಲ್ನ 84 ಜನ್ಮಲು ಪೂರ್ಣ ಆಂಡ್. ಕುಡ ಎಲ್ಲೆ ಎಂಕುಲು ಬತ್ತುದು ರಾಜ್ಯ ಮಲ್ಪುವ. ಹೃದಯದ ದರ್ಪಣೊಡು ತಮ್ಮ ಚಹರೆನ್ ತೂವೊನೊಂದುಪ್ಪುಲೆ. ಎನಡ ಒವ್ವೆ ಅವಗುಣಲು ಉಂಡೆ? ಎಡ್ಡೆ ವಿಷಯ. ಮಧುರಾತಿ ಮಧುರ. ಕಳೆದು ಪೋದು ತಿರ್ಗದ ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ್ ಆತ್ಮೀಯ ಜೋಕುಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ್ ಮುಖ್ಯ ಸಾರ. ಒಂಜಿ. ಯೋಗ ಬಲೊರ್ದು ವಿಷಯ ವೈತರಣಿ ನದಿತ ಮಲ್ಲಾಯಿನ ಉಪಸಾಗರನು ಪಾರು ಮಲ್ಪೊಡಾಪುಂಡು. ಉಲ್ಟಾ ಸಂಕಲ್ಪೊಲೊರ್ದು ಬೇಜಾರಾಯೆರೆ ಬಲ್ಲಿ. ಶಕ್ತಿಶಾಲಿ ಆದುಪ್ಪೊಡಾಪುಂಡು. ರಡ್ಡ್. ಪೂಜನೀಯೆರೆ ಬಾಬನ ಜೊತೆ ಭಾರತನು ಕಿರೀಟಧಾರಿಯನ್ನಾದ್ ಮಲ್ಪುನ ಸೇವೆ ಮಲ್ಪೊಡಾಪುಂಡು. ವರದಾನ. ಟ್ರಸ್ಟಿಯಾದ್ ಲೌಕಿಕ ಜವಾಬ್ದಾರಿನ್ ನಿಭಾವಣೆ ಮಲ್ತೊಂದು ಅವಿಶ್ರಾಂತಾಪುನಂಚಿನ ಡಬಲ್ ಲೈಟ್ ಭವ. ಲೌಕಿಕ ಜವಾಬ್ದಾರಿನ್ ನಿಭಾವಣೆ ಮಲ್ತೊಂದು ಸೇವೆದ ಜವಾಬ್ದಾರಿನ್ ಸಹ ನಿಭಾವಣೆ ಮಲ್ಪುನೆರ್ದಾವರ ಡಬಲ್ ಲಾಭ ತಿಕ್ಕುಂಡು. ಡಬಲ್ ಜವಾಬ್ದಾರಿ ಇಪ್ಪುನಗ ಡಬಲ್ ಪ್ರಾಪ್ತಿ ತಿಕ್ಕುಂಡು. ಆಂಡ ಡಬಲ್ ಜವಾಬ್ದಾರಿ ಇತ್ತುಂಡಲ ಸಹ ಡಬಲ್ ಲೈಟ್ ಆದುಪ್ಪೊಡಾಪುಂಡು. ಸ್ವಯಂನು ಟ್ರಸ್ಟಿ ಪಂದ್ ತೆರಿದು ಜವಾಬ್ದಾರಿನ್ ನಿಭಾವಣೆ ಮಲ್ಪುನಗ ಸುಸ್ತುದ ಅನುಭವ ಆದುಪ್ಪುಜಿ. ಏರ್ ನಿಕ್ಲೆನ್ ಅಕ್ಲೆನ್ ಗೃಹಸ್ಥಿ ಎಂಕಲ್ನ ಪ್ರವೃತ್ತಿ ಪಂದ್ ತೆರಿವೆರ್ ಅಕ್ಲೆಗ್ ಪುದೆತ ಅನುಭವ ಆಪುಂಡು. ಎನ್ನವು ಎಂಚಿನಲ ಇಜ್ಜಿ ಪಂಡ ಪುದೆ ಒಲ್ಪದ ಪಾತೆರಾದುಂಡು. ಸ್ಲೋಗನ್. ಸದಾ ಜ್ಞಾನ ಸೂರ್ಯನ ಎದುರುಡುಪ್ಪುನಗ ಭಾಗ್ಯರೂಪಿ ನಿರೆಲ್ ನಿಕಲ್ನ ಜೊತೆಟುಪ್ಪುಂಡು. ಅಚ್ಚ ಓಂ ಶಾಂತಿ.